ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬನ್ನಿ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಮಸ್ತ್ ಕಮೆಂಟ್ ಮನ್ಪ್ಲೆ. ಒಂಜಿ ಕಾರ್ನಾಡ್ ಪ್ಲೇ ಸ್ಕೂಲ್ ಆತಂಡೆ ಆಡೆ ಒಂಜಿ ಪಾಡ್ಗ ಬಂದಿಲ್ಲ ಒಂಜಿ ಮಧ್ಯಾಹ್ನ ಮುಟ್ಟ ಅವು ಅಂದ್ ನಮಗ್ ಗೊತ್ತಿತ್ತು ಜತೆ ಹಿಂಗೆಲ್ಲ ಸಣ್ಣ ಬಾಬತ್ತಲಿ ಒಂಜಿ ಬೋಟ್ 3 ಮಂತ್ ಕೊಡ್ತಾ ಅವರಿಗೆ ಆಲ್ರೆಡಿ ರಡ್ಡು ಬೋಟ್ ಬರ ಬುಡ್ದಾಂಡ ಅದೇ ಸಾನು ಲಡ್ಡು ರೆಡಿ ಆತಂತು ಒಂದು ಪರ್ನಿಕ್ಲು ರೈಸ್ ಲಡ್ಡು ಪೋಹ ಪಂಡೆ ಡ್ರೈ ಫ್ರೂಟ್ಸ್ ಲ ಬರ್ಪುಂಡು ನೆಟ್ ಅಂಚೆನೆ ರಾಗಿ ಲಡ್ಡು ಈ ಮೂಜಿ ಬಗೆತ ಲಡ್ಡು ಮನ್ಪಾಯ್ ಅಂದಿ ಅವಳು ಹಾಯ್ ಲೋಬರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಾಡಲ್ಲ ಸನ್ನಿ ಹಾಯ್ ಪನ್ನಿ ಹಾಯ್ ಇಂಗಲ ಸಣ್ಣ ಕಾಂಡೆ ಕಂಡಲಕ್ಕದೆ ದೋಸೆ ಮನ್ಬರ್ ಓ ದೇವರೇ ಎನ್ನ ಯಾನೊಂಜಿ ಮೈಕ್ ಪುರ ತಿಕ್ಕಾದನಾಗ ಮೂಲ್ ರೆಡಿ ಆತಿನ ದೋಸೆಗೆ ಎಂಗಲ ಸಣ್ಣ ಬಾಬಾ ಬಂದಾಯ್ತದೆ ತಿಳಿ ಯಾನೊಂಜಿ ಲಿಪ್ಸ್ಟಿಕ್ ಪಾಡ್ದೆ ಅಂದ ಎಂಗಲ ಸಣ್ಣ ಬಾಬಾಗು ಲಿಪ್ಸ್ಟಿಕ್ ಪಾಡೋಡಿಗೆ ಸೊ ಮೂಲೊಂದು ಲಿಪ್ಸ್ಟಿಕ್ ಪಾಡ್ದೆ ಅದೇ ಎನ್ನ ದೋಸೆ ಕರ್ಚಿ ನಾನ್ ದಾದನ ಪುಣ್ಯೋಗ ಎನ್ನ ದೋಸೆ ಕರ್ಚಿದ್ಜಿ ಒಂಚೂರು ಬಾಯ್ ದೆಪ್ಪನಾಗ ಸಣ್ಣ ಅಂಗಿಗೆ ರಟ್ಟಂಡೆ ಬಾಯ್ ದೆಪ್ಪರ ಬಿಡ ಒಂದಿಜ್ಜರಂಗಲ್ಲ ಸಣ್ಣ ಬಾಬಾ ಅದೇ ಸಣ್ಣ ಪೋಡಿಯರೇ ಬ್ಯಾಗ್ ಪೋಡಿನಿ ಆ ಬೊಡ್ಚೆ ತಲೆ ಬೆಚ್ಚ ಈರ ನಿಂಚ ತಂದೆನ್ನ ದೋಸೆ ಆವೆ ದೋಸೆ ಆವೆ ತಲೆ ಗೈಸ್ ಬೆಚ್ಚ ಬೆಚ್ಚ ಗೋಧಿ ದೋಸೆ ರೆಡಿ ಅವನುಂಡು ಹೊಟ್ಟೆ ಆತನಂತೆ ಸಣ್ಣ ಹೊಟ್ಟೆ ಆತನ ದೋಸೆ ಮಲ್ಲೆಜ್ಜತೆ ಇರ್ತೀನಿ ಪಾರ್ದ್ ಕೊರಡ ಪ್ಲೇಟ್ಗೆ ಅದೊಂದು ಎಂಚಿನ ಡಿಸೈನ್ ಬಿಡ್ಪಾದಿತ್ತೀನಿ ದಾಸುಗ ಅಣ್ಣ ನಾವು ದಾಸು ಕೊರ್ಕ ಮತ್ತೆ ಸರಿ ಗೈಸ್ ಏನಂತ ವಿಡಿಯೋ ಅಂತ ಓಡ್ದು ಮುನಿಕುಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಡ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಎಂಚಿನ ವಿಡಿಯೋ ಸ್ಟಾರ್ಟ್ ಆಗಿ ಮಾತ್ರ ಐತೆ ಬಾಬಾ ಇದ್ದದಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬನ್ನಿ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಮಸ್ತ್ ಕಮೆಂಟ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಹೆಚ್ಚಿನ ಬಾಬಾಯ್ ಸನ್ನಿ ಬಾಬಾಗ ದೋಸೆ ಕೊಡ್ತೆ ಗೋಧಿ ದೋಸೆ ಪಂಡ ಮಸ್ತ್ ಇಷ್ಟ ಒಂದು ಬೆಲ್ಲ ತಾರ ಪುರ ಪಾಡ್ದು ಕೊಡ್ಪೇತೆ ಹೆಂಚದ ಮತ್ತೆ ಕಾರ್ಟೂನ್ ದೀತೆ ಕಾರ್ಟೂನ್ ತೂ ತಿನ್ನೊಂದಿರ್ಲೇರು ತೂ ಅಂದು ಪಾರೆ ಯು ಸಿ ಹಾ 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 ತುಲೆ ಹಾಕಲ್ಲ ತಿನ್ಪಿನ್ ತುಲೆ ಅವಳು ತುಲೆ ತುಲೆ ಯಮ್ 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 ಪನ್ಪೇರ್ ತುಲೆ ಹೆಂಗಲ್ಲ ಸಣ್ಣ ಬಾಬಾ ಯಮ್ ಯಮ್ ಪನ್ಲೆ ಸನ್ನಿ broccoli it's time to eat your broccoli ಇರ್ದದು ತಿನ್ಬಿನಿ ಗೋಧಿ ದೋಸೆ it's time to eat your ಗೋಧಿ ದೋಸೆ yes ಪಲ್ಲೆ ಸನ್ನಿ yes I want to eat ಗೋಧಿ ದೋಸೆ ಪನ್ನೆ ಸಣ್ಣ good ಗೋಧಿ ದೋಸೆ is good for you yeah I like it ಪನ್ನೆ ಇಲ್ಲ ಮನೋಡು ದೋಸೆ ತಿನ್ನ ಪನೋಡು ಸಾಂಗ್ ಅಡ್ವರ್ಟೈಸ್ಮೆಂಟ್ ಬೈದಂಡು ಅದಕ್ಕೆ ಬರ್ಚು ಮನಂದಲ್ಲಿ ಓ ಪಪ್ಪ ಅಮ್ಮನಾ ಇಂಚಿನ ಯಾನಿತ ನಮ್ಮ ಮಾಮ್ಸ್ ಕಿಚನ್ ಬೈದೆ ಮಾಮ್ಸ್ ಕಿಚನ್ ನಿಗಲೆಗಿನಿ ಲಡ್ಡು ತೋಜಾವೆ ಸೊ ಇನಿ ಫ್ರೆಶ್ ಆದ ಲಡ್ಡು ರೆಡಿ ಆತಂತು ಒಂದು ಪರ್ನಿಕ್ಲು ರೈಸ್ ಲಡ್ಡು ಪೋಹ ಪಂಡೆ ಡ್ರೈ ಫ್ರೂಟ್ಸ್ ಲ ಬರ್ಪುಂಡು ನೆಟ್ ಅಂಚೆನೆ ರಾಗಿ ಲಡ್ಡು ಈ ಮೂಜಿ ಬಗೆತ ಲಡ್ಡು ಮನ್ಪ ಈ ಮೂಜಿ ಬಗೆತ ಲಡ್ಡು ಇನಿ ಪೋವೊಂದುಂಡು ಸೊ ಫ್ರೆಶ್ ಆದ ರೆಡಿ ಆತಂತು ಒಂದು ಪರ್ಮೂಲು ಅಂಚೆನೆ ರಾಗಿ ಸರಿ ನಟ್ಸ್ ಪ್ರೋಟೀನ್ ಪೌಡರ್ ಪೂರ ಕೋಡೆ ರೆಡಿ ಆಯ್ನ ಆತ್ರ ಅಂಚೆನೆ ಮುಲ್ಲು ನ್ಯೂಟ್ರಿ ಮಿಕ್ಸ್ ಲ ರೆಡಿ ಆದುಂಡು ಒಂಜಿ ಮಾಮ್ಸ್ ಮ್ಯಾಜಿಕ್ ಒರಿದಂಡು ಸೊ ಈ ಮಾಮ್ಸ್ ಮ್ಯಾಜಿಕ್ ಬೋಡಿ ತಿನ್ನಕ್ಲೆ ಪನೋಲಿ ಮಸ್ತ್ ಎಡ್ಡೆ ಹಾಕೊಂಡು ಪೇರು ಪಾರ್ದು ಕೊಟ್ಟಿನ ಇನ್ಸ್ಟೆಂಟ್ ಪೌಡರ್ ಒಂದು ಸೊ ಕೊರೊಲಿ ಅಂಚೆನೆ ಮೂಲ್ ಸಿರ್ಲಾಕ್ಲ ರೆಡಿ ಆವೊಂದುಂಡು ಒಂದು ಪಾರಿ ಗೋಧಿ ಕಡಿನ ಫ್ರೈ ಮಂತೊಂದುರ್ಲೆದು ಬಾಕಿದ ಪೂರ ಸಿಡ್ಸ್ ಮೂಲ್ ಪಾಡ್ದಿರ್ತಲಿ ಬೀಜ ಬಾದಾಮ್ ಪೂರ ನೆಟ್ಟೆ ಉಂಡು ಸೊ ಇನಿ ಸಿರ್ಲಾಕ್ ಒಂಜಿ ರೆಡಿ ಆವೊಂದುಂಡು ನಮ್ಮ ಮಾಮ್ಸ್ ಕಿಚನ್ ಸಿರ್ಲಾಕ್ ಒಂತೆ ಡಿಲ್ಯಾಂಡ್ ದಯಪಂಡ ಮಿಷಿನ್ ನಮ್ಮ ಹಾಳಾತಂಡು ಸಿರ್ಲಾಕ್ ಪೊಡಿ ಮಂತ ಮಿಷಿನ್ ಹಾಳಾತಂತ ರಿಪೇರಿ ಕೊಡ್ತುಂಡು ಮಧ್ಯಾಹ್ನ ಬೊಕ್ಕಾಂಡಲ್ಲ ತಿಕ್ಕಂಡ ಒಂಜಿ ಪೊಡಿ ಮಂತ ದೀವೊಲಿ ಬಂದು ಫ್ರೈ ಮಂತೊಂದುರ್ಲೇರಿತ್ತೆ ಸೊ ಜಾಸ್ತಿ ಜನಕ್ಕೆ ಡಿಲೇ ಮನ್ಪರ್ಲ ಆಪುಜಿ ದಯಪಂಡ ಇತ್ತೆ ಮರಿಯಲಗ್ ಇಲ್ಲಡ್ ಮಂತೊಂದು ಪುನಗುಲ್ಲ ನುಂಗಾರ ಬರೋದು ಆಲ ಆಪುಜಿ ಅಕ್ಲೆಗ್ ಅಂಚಿನಕ್ಲೆ ಪುರ ಅರ್ಜೆಂಟ್ ಉಂಡಿತ್ತೆ ಸೊ ತೂಕ ಅವೇ ಏರ್ ಆರ್ಡರ್ ಬಂದರೆ ಹಾಕ್ಲಿಕ್ಕೆ ಒಂಜಿ ರಡ್ಡು ದಿನ ನಿಕಲ್ದ ಟೈಮ್ ಏನೊಂದಿಲ್ಲ ಬೇಗನೆ ಐನಾತ್ ಬೇಗನೆ ಮಲ್ತದ ಕೊರ್ಪ ಈ ಪ್ರಾಡಕ್ಟ್ ಪೂರ ಬೋಡಿತ್ತಂದ್ರೆ ಸ್ಕ್ರೀನ್ ಬರೋದುಂಡತೆ ನಂಬರ್ ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಸೊ ಮಾತ ತರಹದ ಬೇಬಿ ಫುಡ್ ಅಂಚೆನೆ
ಪ್ರೆಗ್ನೆನ್ಸಿ ರಿಲೇಟೆಡ್ ಫುಡ್ ಪ್ರೆಗ್ನೆನ್ಸಿ ರಿಲೇಟೆಡ್ ಕೋಡೆ ಪೋದಾಣೆ ಅನ್ ವಿಡಿಯೋ ಮಂತಿಜೆವು ಮೆತ್ತೆ ಮರ್ದು ಬೊಕ ಮನಾರ್ ಮರ್ದು ಬರ ಪೋತುಂಡು ಸೊ ಸ್ಟಾಕ್ ಇಜ್ಜಿ ಅಂಚ ಅದು ತೋಜಾರ ಆಯ್ಜಿ ನಿಕ್ಲೆಗ ಅವೇ ಮಾತ ಪೆದ್ಮೆದಿ ಮರ್ದನ್ಲ ಮಲ್ಪುವ ಅಂಚನೆ ಆಜಿ ತಿಂಗಳು ಮಿತ್ತ ಪತಿನ ಆಜಿ ವರ್ಷದ ಜೋಕ್ಲನ ಫುಡ್ ಮನ್ಪುವ ಅಂಚೆನೆ ಮಾತ ಮಸಾಲಾ ಪೌಡರ್ಲ ಅವೈಲೇಬಲ್ ಉಂಡು ಫಿಶ್ ಫ್ರೈ ಫಿಶ್ ಕರಿ ಚಿಕನ್ ಸುಕ್ಕ ಬೊಕ ರಸಂ ವೆಜ್ ಸಾಂಬಾರ್ ಸೊ ಒಂದು ಪೂರಲ ಉಂಡು ಅಂಚೆನೆ ಮೂಜಿ ಬಗೆತ ಲಡ್ಡು ರಾಗಿ ಲಡ್ಡು ಡ್ರೈ ಫ್ರೂಟ್ಸ್ ಪೋಹ ಲಡ್ಡು ಅಂಚೆನೆ ರೈಸ್ ಲಡ್ಡು ಈ ಮೂಜಿ ಬಗೆತ ಲಡ್ಡುಲ ಉಂಡು ಸೊ ಬೇಗ ಬೇಗ ಆರ್ಡರ್ ಮನ್ಪ್ಲೆ ಈ ಮರಿಯಲ್ಲಗ್ ಎಡ್ಡೆ ಫುಡ್ ತಿಕ್ಕಂಡ ಮಸ್ತ್ ಲೈಕ್ ಆಪುಂಟು ಫ್ರೆಶ್ ಆದ್ ತಿಕ್ಕಂಡ ನಿಕ್ಲೆಗ್ಲ ಸೊ ಲಡ್ಡುಸ್ ಪುರ ಬೋಡಿತಂಡ ಈ ಟೈಮ್ ಆರ್ಡರ್ ಮಾಡ್ಪ್ಲೆ ದಪಂಡ ಶೆಕೆತ ಟೈಮ್ ಅಂತ ಯಾನೆ ಪನೊಂತೆ ಬೊರ್ಚಿದೆ ತೊನೊಚ್ಚಿ ದಪಂಡ 2-3 ದಿನೊಟ್ಟೆ ಹಾಳಾಪಿನ ಚಾನ್ಸಸ್ ಮಸ್ತ್ ಉಂಟು ಪಂದೆ ಸೊ ಇತ್ತೆ ಮರಿಯಲ್ಲಗ್ ದಾಲ ಆಪುಜಿ 1 ವಾರದ 2 ವಾರದಿಂದ ಲಾಡು ದಾಲ ಆಪುಜಿ ಸೊ ಬೈ ಮನ್ಪುಲಿ ಬೇಗ ಬೇಗ ಆರ್ಡರ್ ಮನ್ಪ್ಲೆ ಹೆಲ್ದಿ ಆದುಪ್ಲೆ ಗೈಸ್ ಎಂಕುಲಿ ಇತ್ತೆ ಬೋಟ್ ಬಿಡ್ರೆ ಬೈದ ಮೂಲು ನಮ್ಮ ರೋಡ್ ಸೈಡ್ ನೀರು ಪೋಂದುಂಡು ಹಂಗ ಸಾನ್ ಬಾಬಾ ತುಲಿ ಬೋಟ್ ಬಿಡ್ರೆ ಬೈದ ಎಂಕುಲಿ ಬಿಡ್ಲೆ ಎಂಜೆ ಬೋಟ್ ಮೂಲ ಮಲ್ತ್ ಕೊಡ್ತಾ ಅದಕ್ಕೆ ಆಲ್ರೆಡಿ 2 ಬೋಟ್ ಪೂರ ಬಿಡ್ದಾಂಡ ಅದೇ ತಾನು ಎಂಚಿನ ನೀರು ಗೊಬ್ಬು ನಾವು ಬಲೆ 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 ಪೋಯ್ ಯಾವ ಯಾವ ಬಲೆ ತಾನ ಆಡಮಟ ಬರ್ಚಿ ಬಲೆ ಗೊಂಗುಸ್ ಬರ್ಕೊಂಡು ಪಿಜಿನ್ ಬರ್ಕೊಂಡು ಮಲ್ಲ ಮಲ್ಲ ನಮ್ಮಲ್ಲ ತುಂಬ ಇಂಚಿನ ಬಿಡುವಂತ ಬೋಟ್ ನೀರಿಡು ಪೂರ ಸೊ ಈತ ಜನರೇಷನ್ ಜೋಕ್ಲೆಗ್ಲು ಅಂತೆ ಲೈಕ್ ಹಾಕೊಂಡು ಗೈಸ್ ಇತ್ತ ಅಜಿಪ್ ಮಂದುಗ ಬಂದ್ ಬತ್ತ ಎಂಕುಲು ನನ್ನ ಮಗ ಇಂಕ್ ಬೆಳ್ಳುಳ್ಳಿ ಬರ ಗುದ್ದುದ್ ಕೊರ್ಪೇರ್ಗೆ ಗುದ್ದುದ್ ಕೊರ್ಪಾರ ಸನ್ನಿ ಬೆಳ್ಳುಳ್ಳಿ ಗುದ್ದುದ್ ಕೊರ್ಪಾರ್ತಲಿ ಹಾರ್ನ ಕೈ ಟೊಂಜಿ ಅವೇನ್ ಹಿಡಿಕ್ಕ ಪೂರ ಕದೆತ್ ಪಾರ್ದಿರ ನಾ ಟ್ರೈಪಾಡನ್ ಇತ್ತ ಅವೇನ್ ಕಟದ್ ಈತೇನ್ ಅತೆ ಅದೇ ಮಗ ನಂಗೆ ಬೆಳ್ಳುಳ್ಳಿ ಗುದ್ದುದ್ ಕೊರ್ಪಾರ ತೈಗ್ ಅಲ್ಲ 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 ಪೂಂಡ್ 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 ಡಿಶಮ್ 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 ನಮ್ಮ ಇತ್ತೆ ಸಾನ್ವಿನ ಒಂಜಿ ಕಾರ್ನಾಡಿಡ್ ಪ್ಲೇ ಸ್ಕೂಲ್ ಆತಂಡೆ ಆಡೆ ಒಂಜಿ ಪಾಡ್ಗ ಬಂದುಲ್ಲ ಒಂಜಿ ಮಧ್ಯಾಹ್ನ ಮುಟ್ಟ ಅವು ಅಂದ್ ನಮಗ್ ಗೊತ್ತಿತ್ತು ಜತೆ ಸೊ ಅಲ್ತ ಮೇಡಮ್ ನಮಕ್ ಫೋನ್ ಮಂತದ ಎಂಚ ಎಂಚ ಉಂಡು ಬಂತೇರು ಜಸ್ಟ್ ಇತ್ತೆ ತೂದ್ ಬರ್ಕ ಬಂದ್ ಪಿದಡಿಯ ತೂಕ ಕಾರ್ನಾಡಿಡ್ ಮಸ್ತ್ ಜನ ಉಳ್ಳಿರ್ ಜೋಕುಲು ಅಂಚನೆ ಸಾನ್ವಿನ ಫ್ರೆಂಡ್ ಯಾನ ಬಾಬಾ ನಿಕ್ಲಿಗೆ ಅಂತ ತೋಜೋ ಅಂತೆ ಈ ಕೂಸಿನ ಮನೆಗೆ ಬಂದಾಗ ಅರಿತೇರು ಸೊ ಸಾನ್ವಿಗೆ ದಲ್ಲ ವಿಶೇಷ ಆವಂದ್ ಎನ್ವೇನ್ ಕುಲ್ಲಲ್ಲಿಂದ ಎನ್ವೆ ಸೊ ಪೊಯ್ ಹರಡ ಒಂಜಿ ಪಾತೆದ್ ಬರ್ಕ ಬೊಕ ಪ್ಲೇ ಸ್ಕೂಲ್ ಪೂರ ಎಂಚೊಂಡು ಪೂರ ತೂದ್ ಬರ್ಕ ಪೊಯ್ ಹೋದ್ ವಿಸಿಟ್ ಕೊಡ್ದು ಬತ್ತ ಹೆಂಗೆಲ್ಲ ಸಾನ್ ಬಾಬಾಗ್ ಬರ್ರೆ ಮನಸ್ಸೇ ಇಜ್ಜಿ ಅಲ್ತಿರ್ದು ಹೆಂಗುಲ ಅಂತ ಒಂದುಲ ಮಲ್ತದ ಹೆಂಗದ್ ಕುಲ್ಯ ಆರು ಲಾಯ್ಕಡ್ ಆರೊಟ್ಟಿಗೂ ಮ್ಯಾಮ್ ನೊಟ್ಟಿಗೂ ಲಾಯ್ಕಡ್ ಗೊಬ್ಬೊಂದ್ಲೆತ್ತೀರಿ ಕೂಸಿನ ಮನೆಗ್ ಪೋಂತೀರಿ ಅಂಚ ಅದು ಅಂತ ಹೆಂಗ್ ಧೈರ್ಯ ಎತ್ತನಲ್ ಕುಲ್ಲು ಅಲ್ಲಂದು ಸೊ ನಾನು ಎಲ್ಲೆಡ್ ಬೊಕ್ಕಾರಿನ ಇಡೆಗ್ ಬೊಡ್ಬಿನಿ ಒಂಜಿ 1 ಗಂಟೆ ಮುಟ್ಟ ಅದೇ ಸಣ್ಣ ಎಂಚಂಡಿದೆ ಗೌಲು ಅಂದಿ ಅವಳು ಪೂರ ಟಾಯ್ಸ್ ಪೂರ ಕಣ್ಣಗ್ ತೋಜುನೇ ಟಾಯ್ಸ್ ಅವಳು ಪೂರ ಸಂಕ್ಲೆಲ್ಲ ಅಂತ ಶೋ ಕಾಂಡವಲ್ಲ ತೆರಜರ ಮುಗ್ಗು ನಗನೆ ಅಂತ ಖುಷಿ ಆಂಡ್ ತುಕ ನಾನು ಎಲ್ಲರ ಬೊಕ ಸಾನು ನಾ ಎಂಚ ಒಪ್ಪುಂಡು ಅವಳ ಆಕ್ಟಿವಿಟೀಸ್ ಪೂರ ತುಕ ಅತ್ತೆ ರಾಜರ ಎಸ್ ನನ್ನ ಸಾನಿಗೆ ಒಂದು ಟಿಫಿನ್ ಬಾಕ್ಸ್ ಪೂರ ಆವುಡು ಎಲ್ಲಿಗೆ ಅಂಚ ಒಂಜಿ ಟಿಫಿನ್ ಬಾಕ್ಸ್ ತನಗೆ ಬಂದು ಬತ್ತ ಇಂಕ್ಲೂಡೆ ಸೊ ಒಂದು ಟಿಫಿನ್ ಬಾಕ್ಸ್ ತನಗೆ ಅತ್ತೆ ನಾನು ಜೈ ರೆಡಿ ಅಂಕುಲ್ ದೇವಸ್ಥಾನಗ ಶನಿ ಮಂದಿರಾಗ ಪೊಯ್ದ ಗುಡ್ಡದ ಅತ್ತೆ ರಾಜರ ಎಸ್ ರಾಜರ ಗುಜಲ್ ಮಾತ್ರ ಪೊಂಕ್ರಲಕ ಪೊಂಕ್ರಲಕ ಇತ್ತು ಸರ್ ಇತ್ತು ಮಾರೆ ಅವು ನಾನು ಪನ್ನಕ ಕೇಳಲೇ ಇನಿ ಒಂದೇ ಸೇಮ್ ಕಲರ್ ಅತ್ತೆ ಪಂಡಲ ಅಂದ ಓ ಗೊತ್ತಾಪು ನಿಂಗಲ ಮಗ ಸರಿ ನಮ್ಮ ದೂರ ಇತ್ತೆ ಆ ರೀತಿ ಅಮ್ಮ ನಡೆಯುವ ಬಲಿ ಬಲಿ ಅರೆ ಮೂಲಾರ್ನ ಸಿಂಹಾಸನ ಉಂಟತಿ ಸಿಂಹಾಸನ ಓಪನ್ ಮಂತಿರ್ತುಲ್ಲಿ ಸನೀರ್ನ ಸಿಂಹಾಸನ ದೆಪ್ಲೆ ಸಿಂಹಾಸನ ಇರ್ನ ಈರಿಂಚರಿ ಕುಲ್ವರ ಸಿಂಹಾಸನ ದೆಪ್ಲೆ ಇರ್ನ ಸಿಂಹಾಸನ ಒಂದು ಸಿಂಹಾಸನ ಬಣ್ಣೊಂದು ಕುಲ್ಲುನ ಅಂದ್
ಕುಲ್ದಿನಿ ಬಾಯ್ ಬನ್ನಿ ಟೆಂಪಲ್ ಹೋದ್ ಬಂತ ಬಟ್ ಬಾರಿ ಜೋರುಡು ವರ್ಷ ಬತ್ತಿ ನೆಡ್ತಾವ್ರ ಅಲ್ಪದ ವಿಡಿಯೋ ದಾಲ ಮಲ್ಪರ ಐತಿ ಇಂಕ್ ಟೊಕ್ಕ ಬಲ್ತೀನಿ ಪೋಯಿನ ಅದೇ ರಾಜರೆ ನೀರೆ ವರ್ಷ ఇక్కడ ಗಮ್ಮತ್ತಿತ್ತು ಮಾತ ಇಂಡಿಕೇಟರ್ ಪಾಡಂ ಪೋ ಅಂತಿ ರಾತ್ ಫಾಗ್ ಅದೇ ಅದೇ ರಾಜರೆ ಹಾ ದಾಲ ತೋಜ ಅಂತಜಿ ಎಂತ ಮಲ್ಲೆಜ್ಜಿ ಇರ ವನ್ನಗ ಹೋಗೇಂಜಿನ ಇಂಡಿಕೇಟರ್ ಅಟ್ಲ ವತ್ಲ ಅಜಾಡ್ ಲೈಟಾ ಇಂಜಿನ ಗೊತ್ತು ಜೀನಿನ ಮಾತಾ ಅಯ್ಯೋ ಸಾನು ಈರ್ನ ದಾದ ಒಂದು ಬೇಲೆ ಬ್ಯಾಟ್ರಿ ಮಾತ ಮಿತ್ತ ದೀಪಿನ ಮೂಲು ಸೀಟೆಡ್ ಎಸ್ಪೋದ್ ಪುರ ಬತ್ತ ಬರ್ಸೊಡೊಂಜಿ ಮೆಲಾನೆ ಪಿದೈ ಪೋದ್ ಬತ್ತೀನಿ ಸೊ ಸರಿ ಇಂಥ ವಿಡಿಯೋ ನಿಡೆಗೆ ಏನು ಮನ್ಪೆ ಇಂಥ ಬ್ಲಾಗ್ ಒಂದು ಇಷ್ಟ ಅಂದ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಜನ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತೀಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ರಾಜರೇ ಬಾಯ್ ಮಲ್ಪ್ಲೆ ರಾಜರೇ ಬಾ ಬಾಯ್ ಇಂಗ್ಲ ಸಾನ್ ಬಾಬು ಅಲ್ಲಿರು ಸಾನ್ ಬಾಬಾ ಜತ್ತೊಂದಿಲ್ಲರ ಬಾಯ್ ಬಾಯ್